ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲ ನಿಕಲ್ನ ಅನುಪಮ ಮನ್ಪುನ ಆರ್ತಿ ಬಿರ್ತಿದ ಸೊಲ್ಮೆಲು. ಎಂಚೊಲ್ಲರ್ ಮಾತೆರ್ಲ? ಇನಿ ಒಂಜಿ ಪೊಸತೊಂಜಿ ವ್ಲಾಗ್ ಬೈದೆ. ಇನಿ ಕೆಲವು ಟಿಪ್ಸ್ನು ತೂಪಾವೊಂದುಲ್ಲೆ. ಅವೆನ್ ಪೂರ ಟ್ರೈ ಮಲ್ಪಲೆ. ನಿಕ್ಲೆಗ್ ಖುಷಿ ಆಂಡ ಲೈಕ್ ಮಲ್ಪಲೆ, ಕಮೆಂಟ್ ಪಾಡ್ಲೆ, ಪೂರೆರೆಗ್ಲ ಉಂದೆನ್ ಶೇರ್ ಮಲ್ಪಲೆ. ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕುಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದೆ ಎನ್ನ ಚಾನಲ್ನ ತೂಲೆ. ಅಂಚಾಂಡ ಇತ್ತೆ ನಮ್ಮ ಪೂರ ಟಿಪ್ಸ್ನ ತೂಕಬಲೆ. ಇತ್ತೆ ನಮ್ಮ ಫಸ್ಟ್ ಟಿಪ್ಪನ್ ತೂಕಬಲೆ. ಕೆಲವರಿಗೂ ಬೇತೆ ಬೇತೆ ಸ್ಟಿಕ್ಕರ್ನ ಪಾಡಿನ ಅಭ್ಯಾಸ ಉಪ್ಪುಂಟುಲೆ, ಅಕ್ಲೆಗ್ ಒಂದು ಟಿಪ್ಸ್ ಯೂಸ್ ಆಪುಂಡು. ಟ್ರಾವೆಲ್ ಮಲ್ಪುನಗ ರಡ್ಡ್ ಮೂಜಿ ಪ್ಯಾಕೆಟನ್ನು ಪತ್ತೊಂದು ಪೋಡು. ಐಕೊಂಜಿ ಈ ಟಿಪ್ಸ್ ಯೂಸ್ ಮಲ್ಪಲೆ. ಪಂಡ ಇತ್ತೆ ಮೂಜಿ ಪ್ಯಾಕೆಟ್ದ ಸ್ಟಿಕ್ಕರ್ ಉಪ್ಪುಂಟುಲೆ, ಅವೆನ್ ಒಟ್ಟಿಗೆ ಮಲ್ತದು ನಿಕಲು ಕೊನೊಲಿ. ಅವು ಎಂಚ ಪಂಡ, ಮಾತ ಪ್ಯಾಕೆಟ್ದಲ ಸ್ಟಿಕ್ಕರ್ನ ಬೇತೆ ಮಲ್ಪಲೆ. ತೂಲೆ, ಇಂಚ ಬೇತೆ ಬೇತೆ ದಿವೊಡು. ಪ್ಯಾಕೆಟಿಂದ ಕುಚಿ ಐಕ್ಲ ಒಂಜಿ ಟಿಪ್ಸ್ ಪನ್ಪೆಯಾನ. ತೂಲೆ, ಇತ್ತೆ ರಡ್ಡೆತ ದೆತ್ತೆನ, ಮೂಜಿನೇತ ದೆಪ್ಪೊಚಿ. ಮೂಜಿನೇತ ಪ್ಯಾಕೆಟ್ ಉಂಡು ತೂಲೆ. ಮೂಜನೇತ ಪ್ಯಾಕೆಟ್ಡ್ ಈ ರಡ್ಡೆನ್ಲ ದೀದ್ ಅವುಲೆ ಸ್ಟಿಕ್ ಮಲ್ಪೊಡು. ಅಪಗ ಒಂಜಿ ಪ್ಯಾಕೆಟ್ ಕೊರ್ನ ಲೆಕ್ಕ ಆಪುಂಡು. ಯಾನ್ ಮೂಲು ತೂಪಾವೊಂದುಲ್ಲೆ, ತೂಲೆ. ಏತ್ಲ ದಿವೊಲಿ, ಮೂಜಿ ಮಾತ್ರ ಅತ್ತ್, ಏತ್ ಸ್ಟಿಕ್ಕರ್ದ ಪ್ಯಾಕೆಟ್ನೆಲ್ಲ ಒಟ್ಟಿಗೆ ಮಲ್ಪೊಲಿ. ತೂಲೆ, ಮೂಲು ಒಂಜಿ ಸ್ಟ್ಯಾಪ್ಲರ್ ಪಾಡ್ಲೆ. ಮೂಜೆನ್ಲ ಒಟ್ಟಿಗೆ ದೀದ್ ಸ್ಟ್ಯಾಪ್ಲರ್ ಮಲ್ತೊಂದುಲ್ಲೆ ಯಾನ್. ಉಂದೆನಿತ್ತೆ ಓಡೆಗಾಂಡಲ ಟ್ರಾವೆಲ್ ಮಲ್ಪುನಗ ನಿಕ್ಲೆ ಕೊನೊಲಿ. ಓ ಬೋಡಾಂಡಲ ಸ್ಟಿಕ್ಕರ್ ಪಾಡ್ರೆ ಈಸಿ ಆಪುಂಡು. ಮಸ್ತ್ ಪ್ಯಾಕೆಟ್ಲ ರಾಶಿ ರಾಶಿ ಉಪ್ಪುಜಿ. ತೂಲೆ, ಓ ಬೋಡಾಂಡ ದೆತ್ತುದು ಪಾಡೊಲಿ. ಮೂಜಿ ಮಾತ್ರ ಅತ್ತ್, ಏತ್ಲ ಸ್ಟಿಕ್ಕರ್ನ ಮೂಲು ಸ್ಟಿಕ್ ಮಲ್ಪೊಲಿ. ಈ ಟಿಪ್ಸ್ ನಿಕ್ಲೆ ಖಂಡಿತವಾದ್ಲ ಇಷ್ಟ ಆಪುಂಡು. ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಕಮೆಂಟ್ ಪಾಡ್ಲೆ, ಪೂರೆರೆಗ್ಲ ಉಂದೆನ್ ಶೇರ್ ಮಲ್ಪಲೆ. ಇತ್ತೆ ಯಾನ್ ಉಂದೆನ್ ಫಸ್ಟ್ ಪಾಡ್ದು ತೂಪಾವೊಂದುಲ್ಲೆ. ಓಡೆ ಆಂಡ ಟ್ರಾವೆಲ್ ಮಲ್ಪುನಗ ನಿಕ್ಲೆಗ್ ಇಂಚ ಕೊನೊಲಿ. ಇತ್ತೆ ನಮ್ಮ ರಡ್ಡನೇ ಟಿಪ್ಪುನ್ ತೂಕ ಬಲೆ. ಪಂಡ ಸ್ಟಿಕ್ಕರ್ನ್ ದೆತ್ತುದು ಅವೆನ್ ದಕ್ಕೊಚಿ ಪಂದ್ ಎಕಡೆ ಪಂಡ್ದಿತ್ತೆ. ಅವೆಲ್ಲ ಎಂಚ ಯೂಸ್ ಮಲ್ಪೊಲಿ ಪಂಡದು ತೂಪಾವೊಂದುಲ್ಲೆ. ಐತ ಒಂಜಿ ಸೈಡ್ ನಿಕಲ್ ಸ್ಟ್ಯಾಪ್ಲರ್ ಪಾಡ್ಲೆ, ಕುಡೊಂಜಿ ಸೈಡ್ ಪಾಡೊಚಿ. ಇತ್ತೆ ನಿಕ್ಲೆಗ್ ನೆಟ್ ಫೋಟೋಸ್ ಬೋಡಾಯಿನ ಫೋಟೋಸ್ ಪಾಡೊಲಿ, ಇಜಿಂಡ ಆಧಾರ್ ಕಾರ್ಡ್, ಪಾನ್ ಕಾರ್ಡ್ ಒವೆನ್ಲ ನಿಕ್ಲೆಗ್ ಅರ್ಜೆಂಟ್ಗ್ ಕೈಕ್ ತಿಕ್ಕೊಡಾಂಡ ಇಂಚ ಮಲ್ಪಲೆ. ಯಾನ್ ಮೂಲು ಪಾನ್ ಕಾರ್ಡ್ಲ ಆಧಾರ್ ಕಾರ್ಡ್ಲ ಪಾಡ್ದು ತೂಪಾವೊಂದುಲ್ಲೆ. ಈ ಟಿಪ್ಸ್ಲ ನಿಕ್ಲೆಗ್ ಇಷ್ಟ ಆಪುಂಡು. ತೂಲೆ, ಏತ್ ಆರಾಮಡೆ ಕೈಕ್ ತಿಕ್ಕುಲೆಕ ಉಂದೆನ್ ದೀವೊಲಿ. ಬೊಕ ಬೇತೆ ಬೇತೆ ಬ್ಯಾಂಕ್ದ ಎ.ಟಿ.ಎಂ ಪೂರ ಉಪ್ಪುಂಡು ತೂಲೆ. ಅವೆನ್ ಪೂರ ನೆಟ್ಟ್ ಪಾಡ್ದ್ ಪರ್ಸ್ದ ಉಲಾಯಿ ಆರಾಮಡ್ ದೀವೊಲಿ. ಬೋಡಾನಗ ದೆಪ್ಪೊಲಿ, ತಿಕ್ಕುಂಡು ಕೈಕೆ. ಈ ಟಿಪ್ಸ್ ನಿಕ್ಲೆಗ್ ಮಸ್ತ್ ಯೂಸ್ ಆಪುಂಡು. ಇತ್ತೆ ನಮ್ಮ ಮೂಜಿನೇತ ಟಿಪ್ಪುನ್ ತೂಕ ಬಲೆ. ಮುಂಚಿ ಫ್ರೈ ಮಲ್ಪುನಗ ಖಾರ ಬರ್ಪುಂಡು, ಪಂಡ ದೊಂಡೆಡ್ ಪೂರ ತಿಕ್ಕೊಲೆಕ ಆಪುಂಡು. ಐಕ್ ಒಂಜಿ ಟಿಪ್ಸ್: ಒಂಚೂರು ಉಪ್ಪುದ ಪೊಡಿನ್ ಪಾಡ್ಲೆ, ಬೊಕ್ಕ ಫ್ರೈ ಮಲ್ಪಲೆ. ನಿಕ್ಲೆಗ್ ದಾದ ಖಾರ ಖಾರ ಸ್ಮೆಲ್ ಬರ್ಪುಜಿ, ಆರಾಮಡೆ ಫ್ರೈ ಮಲ್ಪೊಲಿ. ಈ ಟಿಪ್ಸ್ ಎಂಚ ಆಂಡಂದ್ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಇತ್ತೆ ನಮ್ಮ ನಾಲ್ನೇತ ಟಿಪ್ಸ್ ತೂಕ ಬಲೆ. ಇತ್ತೆ ಬರ್ಸ ಜೋರು ಬರೊಂದುಂಡು. ಸೋಪ್ ಪೂರ ಎಂಚ ಆತುಂಡು ತೂಲೆ ಎನ್ನ. ಉಂದೆನ್ ದೆಪ್ಪೆರ್ಲತ್ ದಕ್ಕೆರ್ಲತ್, ಅಂಚ ಆತುಂಡು. ಕೈಟೆ ಬೆರಿಲೆಡೆ ದೆತ್ತುದು ಕುಂಟುಗು ಪಾಡೊಡು. ಐಕ್ ಒಂಜಿ ಟಿಪ್ಸ್ ಪನ್ಪೆ ಯಾನ್. ಒಂಜಿ ರಬ್ಬರ್ ಬ್ಯಾಂಡ್ ರಡ್ಡ್ ಇತ್ತುಂಡ ಯಾವು. ರಡ್ಡ್ ರಬ್ಬರ್ ಬ್ಯಾಂಡ್ನ ನೆಕ್ ಪಾಡ್ಲೆ. ಇತ್ತೆ ಒಂಜಿ ಫಸ್ಟ್ಗ್, ಒಂಜಿ ಲಾಸ್ಟ್ಗ್ ಪಾಡ್ದು ದೀಲೆ. ಐಡ್ದ್ ಬೊಕ್ಕ ಸೋಪುನು ಐತ ಮಿತ್ತ್ ದೀಲೆ. ದಾಲ ಆಪುಜಿ. ಪಂಡ ಕುಂಟುಗು ಪಾಡ್ದಲ ಐತ ಮಿತ್ತ್ ದೀಂಡ ನೀರು ಪೂರ ತಿರ್ತ್ ಜತೊಂದು ಪೋವೊಂದುಪ್ಪುಂಡು. ಸೋಪುಲ ಸೇಫ್ ಆದುಪ್ಪುಂಡು. ಇಂಚ ಮಲ್ತುಲೆ, ನಿಕ್ಲೆಗ್ಲ ಖುಷಿ ಆಪುಂಡು. ಬೊಕ ಸೋಪುಲ ಸರೀಟ್ ಉಪ್ಪುಂಡು, ಪಿಚಿ ಪಿಚಿ ಲೆಕ ಆಪುಜಿ. ಅಂಚೆನೆ ನೀರು ಪೂರ ಜತ್ತ್‌ದ್ ಅಂಚೆನೆ ಉಪ್ಪುಂಡು. ಉಂದೆನ್ಲ ಮಲ್ತ್ ತೂಲೆ, ನಿಕ್ಲೆಗ್ ಮಸ್ತ್ ಖುಷಿ ಆಪುಂಡು. ಇತ್ತೆ ನಮ ಐನೇತ ಟಿಪ್ಪುನ್ ತೂಕ ಬಲೆ. 5 ನಿಮಿಷೊಡೆ ನಿಕ್ಲೆಗ್ ಆಮ್ಲೆಟ್ ಮಲ್ಪೊಲಿ. ಅವು ಎಂಚ ಪಂಡ, ಇಂಚಿಂದ ವೆಜ್ ಕಟರ್ ಇತ್ತುಂಡ ಮಸ್ತ್ ಈಸಿ ಆಪುಂಡು. ರಪ ರಪ ಆಮ್ಲೆಟ್ ಮಲ್ಪೊಲಿ. ಅವ್ಲ ತೂಪಾವೊಂದುಲ್ಲೆ. ಉಂದು ದಾದ ಪಂಡ ನಿಕ್ಲೆಗ್ ದಾಲ ಅಡ್ವರ್ಟೈಸ್ಮೆಂಟ್ ಅತ್ತು. ಇಂಚಿಂದ ದೆತೊನ್ಲೆ, ಇತ್ತುಂಡ ಮಲ್ಪಲೆ ಪಂಡದ್ ಯಾನ್ ಪನ್ಪುನಿ. ತೂಲೆ, ಐಕ್ ನೀರುಳ್ಳಿ, ಮುಂಚಿ, ಒವು ಪೂರ ಆಮ್ಲೆಟ್ ಪಾಡುವೆರ್ ಅವೆನ್ ಪೂರ ಪಾಡ್ಲೆ. ಬೊಕ ಒಂಜಿ ತೆತ್ತಿಲ ಪಾಡೊಲಿ. ಫಸ್ಟ್‌ಗ್ ಅವೆನ್ ಕ್ರಶ್ ಮಲ್ಪಲೆ. ತೂಲೆ, ಮೂಲು ನೀರುಳ್ಳಿಲ ಮುಂಚಿಲ ಕ್ರಶ್ ಮಲ್ತೊಂದುಲ್ಲೆ ಯಾನ್. ಐಡ್ದ್ ಬೊಕ ಐಕ್ ಮುಂಚಿ ಉಪ್ಪು ಪೂರ ಪಾಡಿ ಬೊಕ ಒಂಜಿ ರಡ್ಡ್ ತೆತ್ತಿನ್ಲ ಪಾಡ್ಲೆ. ಪಂಡ ಏತ್ ಆಮ್ಲೆಟ್ ಮಲ್ಪರೆ ನಿಕ್ಲೆಗ್ ತೆತ್ತಿ ಬೋಡು ಆತ್ ಪಾಡ್ಲೆ. ಮೂಲು ಇತ್ತೆ ಯಾನ್ ತೆತ್ತಿ ಪಾಡೊಂದುಲ್ಲೆ. ಏತ್ ತೆತ್ತಿಲ ಪಾಡೊಲಿ. ಎಡ್ಡೆ ಸ್ಮೂತ್ ಆದ್ ಆಮ್ಲೆಟ್ ಆಪುಂಡು. ಕಾಂಡೆ ಜೋಕ್ಲೆಗ್ ಆಮ್ಲೆಟ್ ಪೂರ ಮಲ್ತ್ ಕೊರೊಡಾಂಡ ಇಂಚ ಮಲ್ತ್ ಕೊರ್ಲೆ, ಬೇಗ ಆಪುಂಡು. 5 ನಿಮಿಷೊಡು ನಿಕ್ಲೆನ ಆಮ್ಲೆಟ್ ರೆಡಿ ಆಪುಂಡು. ಇತ್ತೆ ಅವೆನ್ ಪೂರ ಕ್ರಷ್ ಮಲ್ತುದು ಎಗ್ಲ ಬೇಗ ಬೀಟ್ ಆಪುಂಡು. ಬೊಕ್ಕ ನಿಕುಲು ಎಂಚ ಆಮ್ಲೆಟ್ ಮಲ್ಪೊರ ಅಂಚ ಮಲ್ಪಲೆ. ತೂಲೆ, ಏತ್ ಫ್ಲಫಿ ಆದ್ ಆಮ್ಲೆಟ್ ರೆಡಿ ಆಪುಂಡು. ಮಾತ ಟಿಪ್ಸ್ ತೂಯರತ್ತ, ಎಂಚಾಂಡಂದು ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಈ ವ್ಲೋಗ್ ನಾನು ಇಡೇನೆ ಮುಗಿಪಾವೆ. ಕುಡೊಂಜಿ ಪೊಸತೊಂಜಿ ವ್ಲೋಗ್ ತಿಕ್ಕುವೆ. ಪುರ್ಸೊತ್ ಮಲ್ತು ಇನ್ನಿಕ್ ಮಸ್ತ್ thanks, ಸೊಲ್ಮೆಲು.